ನಾನೈತೆ ಇಂಕಲ್ನ ಬರ್ರೆಪ್ಪನ ಕೆಲವು ಪಿಕ್ಚರ್ಲು ಇಲ್ಲ ಈ ರೀತಿ ಸಿನಿಮಾದ ಬಗ್ಗೆ ಪಿಕ್ಚರ್ ಇಜ್ಜಿ ನಾನೈತೆ ಬೇಗಡೆ ಫೆಬ್ರವರಿ ಒಂಜಿ ರಿಲೀಸ್ ಆವೊಂದು ನಾನ್ ವೆಜ್ ಅವು 4 ಲ್ಯಾಂಗ್ವೇಜ್ ಮಲ್ದೇರು ಪ್ರಕಾಶ್ ಪಾಂಡೇಶ್ವರ್ ಐತೆ ಪ್ರೊಡ್ಯೂಸರ್ ಆದುಲ್ಲೇರು ಆ್ಯಂಡ್ ಸೂರಜ್ ಶೆಟ್ಟಿನ ಡೈರೆಕ್ಷನ್ ದ ಮೂವಿ ಯಾಂತು ಇಲ್ಲ ಒಂಜಿ ಡಿಫ್ರೆಂಟ್ ಮೂವಿ ಅವು ಜಾನ್ರ್ ಕಾಮಿಡಿ ಬಾರಿ ಎಡ್ಡೆ ಉಂಡು ಪ್ರಕಾಶ್ ತುಮಿನಾಡು ಉಲ್ಲೇರು ದೀಪಕ್ ರೈ ಉಲ್ಲೇರು ಆ್ಯಂಡ್ ಯಾನುಲ್ಲೆ ರೂಪ ವರ್ಕಾಡಿಲ್ಲೇರು ಬೊಕ್ಕ ಅಥರ್ವ ಪ್ರಕಾಶ್ ಪಾಂಡೇಶ್ವರ್ ನಮಗೆ ಐಟ್ ಲೀಡ್ ಆದ್ ಮಂತುಲ್ಲೇರು ಬೊಕ್ಕ ಸೂರಜ್ ಶೆಟ್ಟಿನ ಡೈರೆಕ್ಷನ್ ಸೊ ಈ ಸಲದ ಬಾರಿ ಎಡ್ಡೆ ಮೂವಿ ಅವು ಹೆಂಗೆ ತೂತಿದ ಲೆಕ್ಕ ಬಂದಂತ ಲೇಟ್ ಆಂಡ್ ಬೇರೆ ಬೇರೆ ಕಾರಣ ಹತ್ರ ಮಸ್ತ್ ರೀಸನ್ ಉಂಡು ಅಂಚಾದ ಒಂಚೂರು ಡಿಲೇ ಆ್ಯಂಡ್ ಲೇಟ್ ಆಗಿ ಬಂದರೂ ಲೇಟೆಸ್ಟ್ ಆಗಿ ಬರ್ತಾ ಇದೆ ಅದು ಸೊ ನಾನ್ ವೆಜ್ ಅವು ಕನ್ನಡ ಕ್ಯಾರೆಕ್ಟರ್ ಕನ್ನಡ ತಮಿಳ್ ಬೊಕ್ಕ ಮಲಯಾಳಂ ತುಳು 4 ಲ್ಯಾಂಗ್ವೇಜಲ್ಲಿ ಬರೋದುಂಡು ಪೂರ ಆತ ಡಬ್ಬಿಂಗ್ದ ಪೂರ ಬೇಲೆ ಆತಂದು ರಿಲೀಸ್ ಆಯ್ರೆ ಕಾತಂದು ಪುನಃ ವರ ರಿಲೀಸ್ ಮನ್ಪುಗ ಅಂತ ಬಂದಾಗ ಸೂ ಫ್ರಮ್ ಶೋ ಮೂವಿ ಬರ್ತಂಡ್ರಿ ಸೊ ಅಂಚಾದ ಕ್ಲಾಶ್ ಆಪುನು ಬರ್ಚಿಂದು ಪೋಸ್ಟ್ಪೋನ್ ಬಂತು ಅಂಚ ಪೋಸ್ಟ್ಪೋನ್ ಆಯ್ನ ಕಾಂತಾರ ಬತ್ತನ ಅಂಚಾದ ಟೈಮ್ ತಿಕ್ಕಿದೀನಿ ಫೆಬ್ರವರಿ ಸೊ ಎಟ್ ಎ ಟೈಮ್ ಫೆಬ್ರವರಿ 6th ಪ್ಲ್ಯಾನ್ ಪಾಡ್ದೇರು